ಈ ಒಂಜಿ ಸಿರಮ್ ಎನ್ನ ಫೇಸ್ ಇತ್ತಿನ ಪಿಂಪಲ್ ಮಾರ್ಕ್ ಕಮ್ಮಿ ಮಲ್ತದಂಡು. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್. ಇನಿಯಾನ್ ಮಸ್ತ್ ಸ್ಕಿನ್ ಪ್ರಾಬ್ಲಮ್ಸ್ ಮಾತ ಇತ್ತಿನಕ್ಲೆಗ್ ಬೆಸ್ಟ್ ಸಿರಮ್ ಓಂದು ಪನ್ಪೆ. ನಿಜವಾದ ಇಂಕ್ ರಿಸಲ್ಟ್ ತಿಕ್ಕದನೆ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ ಲಾಸ್ಟ್ ಮುಟ ವಿಡಿಯೋ ತೂಲೆ ದುಂಬಿ ಏಪಲ ಯೂಸ್ ಮಂತೊಂದಿತ್ತೆ ನಡುಟರ ಬುಡಿಯೆ ಆಂಡ ಪಿಂಪಲ್ ಏಪಗೊರ ಬರೋಂದಿಪ್ಪುಂಡು ಐತ ಮಾರ್ಕ್ ಪಿರ ಆದಿತ್ತಂಡ ಐಕ ಪಿರ ಆರ್ಡರ್ ಮಲ್ತೀನಿ. ಮಿನಿಮಲಿಸ್ಟ್ ದಕ್ಲೆಟ್ ಬೇತೆ ಬೇತೆ ರೀತಿದ ಪ್ರಾಡಕ್ಟ್ ಬರ್ಪುಂಡು. ಐಟ್ ಮಿನಿಮಲಿಸ್ಟ್ 10% ನಿಯಸಿನಮೈಡ್ ಫೇಸ್ ಸಿರಮ್ ಉಂಡು ಐಂದೆ ತೊನೊಡು. ಮೇಯ್ನ್ ಆದ್ ಎರೆಗಂಡಲ ಮೋನೆಗ್ ಪಾಂಡಲ ಎಲರ್ಜಿ ಆಪುಂಡು ಪಂದಿತ್ತಂಡ ಡಾಕ್ಟರ್ನ ಕನ್ಸಲ್ಟ್ ಮಲ್ತದೆ ಟ್ರೀಟ್ಮೆಂಟ್ ದೆ ತೊನ್ಲೆ. ಇಂದು ಆಕ್ನಿ ಮಾರ್ಕ್ ಓಪನ್ ಪೋರ್ಸ್ ಪೂರ ಇತ್ತಂಡ ಕಮ್ಮಿ ಮಲ್ಪೆರೆ ಹೆಲ್ಪ್ ಮಲ್ಪುಂಡು. ನೆಟ್ 10 ml ಬೊಕ 30 ml ಬರ್ಪುಂಡು. 30 ml ದೆ ತೊಂಡ ಲಾಭ ಎಂಕೊಂದು ಆರಾಮ್ಸೆ ಮೂಜಿ ತಿಂಗೊಲ್ ಮುಟ ಬರ್ಪುಂಡು. ಐಟ್ ನಿನ್ನು ಫಸ್ಟ್ ಗೆ ಮೋನೆ ಕ್ಲೆನ್ಸ್ ಮಂತದು ಮೋನೆ ದಿಕ್ಕದು ಸಿರಮ್ ಪಾಡ್ದು ಮಾಯಿಶ್ಚರೈಸರ್ ಅಪ್ಲೈ ಮಲ್ಪಲೆ ಬಂದುಂಡು. ಯಾನ್ ಕಾಂಡೆ ಬೊಕ ರಾತ್ರಿ ಫೇಸ್ ವಾಶ್ ಮಲ್ತದು ಮೂಜಿ ಡ್ರಾಪ್ಸ್ ಸಿರಮ್ ಅಪ್ಲೈ ಮಲ್ಪೆ. ಐತ ನೆಕ್ಸ್ಟ್ ಡ್ರೈ ಸ್ಕಿನ್ ಆಂಡ ಲ್ಯಾಕ್ಮಿ ದಕ್ಲ ಮಾಯಿಶ್ಚರೈಸರ್ ಯೂಸ್ ಮಲ್ಪೊಲಿ. ಮೋನೆಗೆ ಓವೆ ಪಾಂಡಲ ಸೂಟ್ ಆಪುಂಡ ಇಜ್ಜ ಬಂದು ಪ್ಯಾಚ್ ಟೆಸ್ಟ್ ಮಲ್ಪೊಡು. ಎನ್ನಲ ಡಸ್ಕಿ ಸ್ಕಿನ್ ಟೋನು ಕ್ಯಾಮರಾ ಬೊಕ ಲೈಟಿಂಗ್ ಚೂರು ಬೊಲ್ದು ಬರ್ಪುಂಡು. ಕಪ್ಪಿತ್ತನಗ್ಲು ಬೊಲ್ದಾಯರ ಓ ಪ್ರಾಡಕ್ಟ್ ಎಲ್ಲ ಇಜ್ಜಿ ಇತ್ತನ ಮೋನೆದ ಕಲರ್ನ ಟ್ಯಾನ್ ಆವಂದ್ ಲೆಕ್ಕ ಸನ್ಸ್ಕ್ರೀನ್ ಮಿನಿ ಯೂಸ್ ಮಲ್ಪೊಲಿ ಆಂಡ ಕೈಕರ್ಗ್ ದಾಲ ಮಲ್ಪೆರೆ ಆಪುಜಿ. ನೆಕ್ಸ್ಟ್ ಬಿಗ್ ಬಾಸ್ ಆಡ್ ಕೊರೊಂದುಲ್ಲೆರ್ ಬಂದು ನಿವಿಯ ದಕ್ಲ ಬಾಡಿ ಲೋಷನ್ ಆರ್ಡರ್ ಮಲ್ತದೆ. ಎನ್ನ ಕೈಕರುಂಡತೆ ದೊಂಬು ಬೊಕ ಚಲಿತ ಟೈಮ್ ಚರ್ಮ ಮತ ಪುಡೇರೆ ಸ್ಟಾರ್ಟ್ ಆಪುಂಡು. ಕೆಲವೊಂಜಿ ಬಾಡಿ ಲೋಷನ್ ಪೂರ ಟ್ರೈ ಮಲ್ತದು ಬುರ್ದು ತಾರೆದೆನ್ನೆ ಪೂಜೊಂದಿತ್ತೆ. ಈ ಬಾಡಿ ಲೋಷನ್ 5 in 1 ಮಸ್ತ್ ಡ್ರೈ ಸ್ಕಿನ್ ಗ್ ಲಾಪುಂಡು ಪಂದಿತ್ತ 72 ಗಂಟೆ ಬರ್ಪುಂಡು ಉಂಡು. ಆಂಡ ಎನ್ನ ಮಸ್ತ್ ಡ್ರೈ ಸ್ಕಿನ್ ಬೊಕ ದೊಂಬು ಪೂರ ಪೋಂದಿಪ್ಪೆ ಒಂಜಿ 24 ಗಂಟೆ ಬರ್ಪುಂಡು ದಿನ ಟೋರ ಯೂಸ್ ಮಲ್ಪೊಲಿ. ಗ್ಲಿಸರಿನ್ ಇಜಿನ ರೋಸ್ ವಾಟರ್ ಮಿಕ್ಸ್ ಮಲ್ತದಲ್ಲ ಪಾಡೊಲಿ ಟೈಮ್ ಇಜ್ಜನ್ನಕ್ಲೆಗ್ ಈ ಬಾಡಿ ಲೋಷನ್ ಎಡ್ಡೆ ಉಂಡು. ಫಾರ್ಮಸಿ ದಕ್ಲ ಫೇಶಿಯಲ್ ರೇಸರ್ ಲ ಆರ್ಡರ್ ಮಲ್ತಿತ್ತೆ. ನೆತ್ತ ಲಿಂಕ್ ಮಾತ ಬೋಡು ನನ್ನ ಲಿಂಕ್ ಬಂದು ಕಮೆಂಟ್ ಮನ್ ಡೈರೆಕ್ಟ್ ಕಡಪವೆ. ಇಂದುವೆ ಸಿರಮ್ ಯೂಸ್ ಮಲ್ಪೊಡೊಂದು ಇಜ್ಜಿ ಯಾನ್ ಮೋನೆಡ್ ಪ್ರಾಬ್ಲಮ್ ಇತ್ತನಕ್ಲೆ ಪನ್ನಿ ನ್ಯಾಚುರಲ್ ಆದ ಎಡ್ಡೆ ಪುನಕ್ಲೆ ಕ್ರೀಮ್ ಮೇಕಪ್ ಮಲ್ಪೆರೆ ದುಮ್ಮು ನಿಕ್ಲೆನ್ ಸ್ಕಿನ್ ಗೆ ಸೂಟ್ ಆಪುನಂಚಿನ ಪ್ರೊಟೆಕ್ಟ್ ಮಲ್ಪುನ ಒಂಜಿ ಎಡ್ಡೆ ಬ್ರ್ಯಾಂಡ್ ದ ಬೇತೆ ಸಿರಮ್ ಲ ಯೂಸ್ ಮಲ್ಪೊಲಿ. ಡೈಲಿ ಯಾನ್ ಈ 2 ಪ್ರಾಡಕ್ಟ್ ಯೂಸ್ ಮಲ್ಪೆ. ಸನ್ಸ್ಕ್ರೀನ್ ಲ್ಯಾಕ್ಮಿ ದಕ್ಲನ ದಾದ ಪಂಡ ಸ್ಕಿನ್ ಕೇರ್ ಮೇಕಪ್ ಪ್ರಾಡಕ್ಟ್ ಮಾತ ಕಮ್ಮಿ ತಿಕ್ಕೊಂಡು ಬಂದು ಮೀಶೋಡ್ ದೆ ತೊಂಡ್ರೆ ಪೋರ್ಚಿ ಒಂದ್ಸರ್ತಿ ಸ್ಕಿನ್ ಆಳಾಂಡ ಅವು ಸರಿಯಾರೆ ಮಸ್ತ್ ಟೈಮ್ ದೆ ತೊಂಡು. ಮಿಂತ್ರ ನೈಕಾ ಪರ್ಪಲ್ ಪುರ ದೆ ತೊನೊಲಿ ಎಡ್ಡೆ ಬರ್ಪುಂಡು. ಎಂಕಲ ನೆತ್ತ ಬಗ್ಗೆ ಮಾತ ದುಮ್ ಗೊತ್ತಿಜ್ಜಂಡು ಒಟ್ಟಾರೆ ಪ್ರಾಡಕ್ಟ್ ಪುರ ಯೂಸ್ ಮಲ್ತೊಂದಿತ್ತೆ. ಈ ವಿಡಿಯೋ ಕೆಲವರಿಗೆ ಯೂಸ್ ಆವು ಇಷ್ಟೇ ಜನ್ನಕ್ಲೆ ಸ್ಕಿಪ್ ಮಲ್ಪೊಲಿ. ಥ್ಯಾಂಕ್ ಯು, ಬಾಯ್.